भक्तरेग्ला हरे कृष्ण अंजलि दिन अदे पद्मिनी एकादशी auspicious అయిన దినాంచగా ఇంత భాగవతం క్లాసున ప్రార్థనలొತ್ತಿಗೆ సంకల్పంగా తెరల అన్వయించుకోవే ఓం నమో భగవతే వాసుదేవాయ भगवते वासुदेवाय ओम नमो भगवते वासुदेवाय ओम नमो भगवते वासुदेवाय ओम नमो भगवते वासुदेवाय ओम नमो भगवते वासुदेवाय नारायणं नमस्कृत्य नरं चैव नरोत्तमं देवीं सरस्वतीं व्यासं ततो जयामुदीरये नष्टप्रायेष भद्रेषु नित्यं भागवत सेवया भगवती उत्तमा श्लोके भक्तिर्भवति नैष्टिकी हरे कृष्ण मातरेग्ला श्रीमद् भागवतम क्लास बर्तन मात भगवत भक्तरेग्ला हरे कृष्ण मातरेग्ला पद्मिनी एकादशी शुभाशय अंचद भारी ऑस्पिशियस అయిన మస్తు శుభమైన ದಿನ అంచదు పనితే దాదేత చర్చ మనకోడిಗೆ అంచదు పురాణాలు పంపిణీ మండ నారదీయ పురాణ ಕಂದ ಪುರಾಣ ಪದ್ಮ ಪುರಾಣ ಅಂಚ ಪುರಾಣದ ವಿಷಯ ನಮ್ಮ ಚರ್ಚೆ ಮಂತಂದ ಇಂತಿಂಗಳು ಭಾರಿ ಎಡ್ಡೆಗೆ ಅಂಚ ನಮ್ಮ ಚರ್ಚೆ ಮಂತೊಂದುಲ್ಲ ಪುರಾಣಡ್ಲ ಸರ್ವಶ್ರೇಷ್ಠವಾಯಿನ ಪುರಾಣ ಪುರಾಣಾನ ಇದಂ ತತ ಅಂದ್ರೆ ಭಾಗವತರೇ ಬಂದ ಅಂಚದವೇ ಭಾಗವತಂ ಪುರಾಣ ಪಂಡ ವಿಶೇಷವಾದ ಭಗವಂತನ ಶುದ್ಧ ಭಕ್ತಿದ ಬಗ್ಗೆ ತಿರುಪಾವೊಂದು ಅಂಚದೈತ ಆ ಶ್ರೀಮದ್ ಭಾಗವತಂದ 3ನೇ ಸ್ಕಂದದ ನಮ್ಮ 26ನೇ ಅಧ್ಯಾಯದ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಪ್ರಶ್ನೆಗೆ ಏನಿರ್ತಾರೆ ಆ ಪ್ರಶ್ನೆಗೆ ಕಪಿಲ ಭಗವಂತ ಉತ್ತರ ಬಂದ ನಮ್ಮ ಹೂವಂದುಲ್ಲ ಇತ್ತೆ ಮುಪ್ಪನೇ ಶ್ಲೋಕ ಗೋಡೆದ ಕ್ಲಾಸ್ ಚರ್ಚೆ ಅಂತ ಇಲ್ಲಿ 31st ಅವೇ 31ನೇ ಶ್ಲೋಕದ ವಿಷಯ ನಮ್ದು ಪಂಚದ ಭಗವಂತ ನಮకు ಮಸ್ತ್ ರಹಸ್ಯವಾಯಿನ ಜ್ಞಾನ ಅಂತ ಕೊಡೋದು ಜದ ದಾದ ಪನ್ನೊಂದು ಶ್ಲೋಕ 31 ತೇಜಸಾನಿ ಇಂದ್ರಿಯಾಣ್ಯೇವ ಕ್ರಿಯಾ ಜ್ಞಾನ ವಿಭಾಗಶಃ ಪ್ರಾಣಸ್ಯ ಹಿ ಕ್ರಿಯಾ ಶಕ್ತಿ ಬುದ್ಧೇ ವಿಜ್ಞಾನ ಶಕ್ತಿತ ಸರಿ ಆ ಶ್ಲೋಕ ಬಂದ್ರೆ ఒక ಮಾತೆಲ್ಲಿ ಈ ಶ್ಲೋಕನ ರಿಪೀಟ್ ಮಾಡ್ಕೊಡು ಭಾಗವತದ ಒಂದೊಂದೇ ಶ್ಲೋಕಲ ಯಾವ್ದ ಅನ್ಕೊಂಡು ದೇವರನ್ನ ಮಹಿಮೆನ ಗುಣಗಾನ ಅಷ್ಟೊಂದು ಶ್ರೇಷ್ಠವಾದ ಭಾಗವತ ಅದೇ ಒಂದೊಂದೇ ಶ್ಲೋಕ ಪಣ್ಲೇಕಲ ಕೇನ್ಯಕಲ 10 ಫಲ ಉಂಟು ಪುರಾಣಡ್ಲೆ ಇದನ್ನ ಪಂಪೇರು ಭಾಗವತಡೆ ಪಂಪೇರು
ತಶೃಣ್ವನ್ ಪಠನ್ ವಿಚಾರಣ ಪರೋ ಭಕ್ತ್ಯಾ ವಿಮುಚ್ಯತೆ ನರ ಆಗ್ಲಿ ದೇವಡ ಭಕ್ತಿ ಬರ್ಕೊಂಡ್ಗೆ ಅಕ್ಕಲು ಟೋಟಲಿ ಕಂಪ್ಲೀಟ್ಲಿ ಲಿಬರೇಟ್ ಆಗ್ಬೇಕು ಭೌತಿಕ ಬಂಧನ భాగవత మాతృ శ్రేష్టమైన గ్రంథం పురాణ లేదు కుమార్ పురాణం ఉంది మహాపురాణ 18 ఉప పురాణ 18 అదే ఒక స్థల పురాణం సుమారు 5 పురాణాలే ఉంది ರೇಟ್ಲ ಸರ್ವಶ್ರೇಷ್ಠವಾದ ಶ್ರೀಮದ್ ಭಾಗವತ అయిన ಮಕ್ಕೇನೋಡಿ ಅವೇ ಅಂಚದ ನಾನು ಎರಡು ಸರಿ ಶ್ಲೋಕ ರಿಪೀಟ್ ಮಾಡ್ಪೆ ಬೊಕ ಮಾತಿಲ್ಲ ನಮ್ಮ ಶ್ಲೋಕನ್ ಸ್ವಲ್ಪ ತೈಜಸಾನಿ ಇಂದ್ರಿಯಾಣ್ಯೇವ ಕ್ರಿಯಾ ಜ್ಞಾನ ವಿಭಾಗಶಃ ಪ್ರಾಣಸ್ಯ ಹಿ ಕ್ರಿಯಾ ಶಕ್ತಿ ಬುದ್ಧೇ ವಿಜ್ಞಾನ ಶಕ್ತಿತಃ ತೈಜಸಾನಿ ಇಂದ್ರಿಯಾಣ್ಯೇವ ಕ್ರಿಯಾ ಜ್ಞಾನ ವಿಭಾಗಶಃ ಪ್ರಾಣಸ್ಯ ಹಿ ಕ್ರಿಯಾ ಶಕ್ತಿ ಬುದ್ಧೇ ವಿಜ್ಞಾನ ಶಕ್ತಿತ ಎಲ್ಲ ಶ್ಲೋಕ ಬಂದಿವೆ ಹರೇ ಕೃಷ್ಣ ತೈಜಸಾನಿಂದ್ರಿಯಾಣ್ಯೇವ ಕ್ರಿಯಾ ಜ್ಞಾನ ವಿಭಾಗಶಃ ಪ್ರಾಣಸ್ಯ ಹಿ ಕ್ರಿಯಾ ಶಕ್ತಿ ಬುದ್ಧೇರ್ ವಿಜ್ಞಾನ ಶಕ್ತಿತಃ ತೈಜಸಾನಿ ತೈಜಸಾನಿ ಪಂಡ ರಜೋಗುಣ ಟಿಪ್ಪುನ ಅಹಂಕಾರದ್ದು ಉಂಡಾಯಿನ ಇಂದ್ರಿಯಾಣಿ ಪಂಡ ಇಂದ್ರಿಯೋಡು ಏವ ಖಂಡಿತ ಕ್ರಿಯಾ ಕರ್ಮ ಜ್ಞಾನ ಜ್ಞಾನಲೆಗ್ ವಿಭಾಗಶಃ ಅನುಗುಣವಾದ ಪ್ರಾಣಸ್ಯ ಪ್ರಾಣದ ಹಿ ನಿಜವಾದ್ಲ ಕ್ರಿಯಾಶಕ್ತಿ ಕರ್ಮೇಂದ್ರಿಯೋಳು ಬುದ್ಧಿದ ವಿಜ್ಞಾನ ಶಕ್ತಿತ ಜ್ಞಾನ ಪಡೆಯುವ ಇಂದ್ರಿಯೋಳು ಜದ ಕಪಿಲ ಭಗವಂತ ಅಹಂಕಾರ ರಜೋಗುಣಟ್ ಜ್ಞಾನೇಂದ್ರಿಯೋಳು ఒక ಕರ್ಮೇಂದ್ರಿಯ ಪನ್ಪುನ ರಡ್ ಬಗೆತ ಇಂದ್ರಿಯಲಿನ ಉತ್ಪತ್ತಿ ಮನ್ಪುಂಡು ಕರ್ಮೇಂದ್ರಿಯೋಳು ಪ್ರಾಣಶಕ್ತಿನ ಅವಲಂಬಿಸದುಂಡು ಜ್ಞಾನೇಂದ್ರಿಯೋಳು ಬುದ್ಧಿಶಕ್ತಿನ ಅವಲಂಬಿಸದುಂಡು ಇದೊಂದು ಪುರ ಇಂಚ ಭೌತಿಕ ಈ ಮೂಲ ತತ್ವ ಪ್ರಧಾನ ಎಂಚ ಉತ್ಪತ್ತಿ ಅಹಂಕಾರ ರಜೋಗುಣಟ್ ಜ್ಞಾನೇಂದ್ರಿಯ ಬೊಕ್ಕ ಕರ್ಮೇಂದ್ರಿಯ ಪನ್ಪುನ ರಡ್ ಬಗೆತ ಇಂದ್ರಿಯಲೇನು ಉತ್ಪತ್ತಿ ಮನ್ಪುಂಡು ಐಟ್ ಕರ್ಮೇಂದ್ರಿಯ ಪ್ರಾಣಶಕ್ತಿನ ಅವಲಂಬಿಸದುಂಡು ಕರ್ಮೇಂದ್ರಿಯ ಪ್ರಾಣಶಕ್ತಿನ ಗೋಡೆನೆ ತೋಜ ಆಗ್ತದೆ ವಿಡಿಯೋ ತೋಜ ಮಾಡ್ತಾರೆ ತೈತ್ತರಿಯ ಉಪನಿಷತ್ ಅದೇ ನಮ್ಮ ಅಂಜದ ಕೋಶ 5 ಕೋಶ ಉಂಟು ಅಂಜದ ಪ್ರಭುಪಾದ್ ನಮಗೆ ಗೋಡೆನ ಕಂಡಿದ್ದೆ ಗೋಡೆ ಲಾಸ್ಟ್ ಆದ ಕಂಡ ತೋಜರೆ ಟೈಮ್ ಆದಿಕೊಂಡು ಅಂಚದಿನ ತೂಕ ನಮ್ಮ ಅಂಜದ ಪ್ರಭುಪಾದ್ ನಮಕ್ ಉಲ್ಪ ಪಂಪರು ಭಗವದ್ಗೀತೆದ 13ನೇ ಅಧ್ಯಾಯದ ಭಾವಾರ್ಥಡ್ ಪಂಪರು ಮುಲ್ಪ 8ನೇದ ಶ್ಲೋಕ ಭಾವಾರ್ಥಡ್ ಇದನ್ ಸ್ಪಷ್ಟ ಪಂಪರು ಕ್ಷೇತ್ರ ಬೊಕ್ಕ ಕ್ಷೇತ್ರಜ್ಞಾನ ಸುಮಾರು ಋಷಿನಕಲು ಬೇತೆ ಬೇತೆ ವೈದಿಕ ಬರಹಲೆಡು ವರ್ಣಿಸದಿರು
ಉಪನಿಷತ್ತು ಪುರಾಣ ಸ್ಮೃತಿ ಇಂಚಿನ ಗ್ರಂಥಡು ವಿಶೇಷವಾದ ವೇದಾಂತ ಸೂತ್ರಡ ಕಾರ್ಯಕಾರಣದ ತರ್ಕದೊಟ್ಟಿಗೆ ನಿರೂಪಿಸದರು. ವೇದಾಂತ ಸೂತ್ರ ಬ್ರಹ್ಮಸೂತ್ರ ಪಂಡ ವೇದಾಂತ ಸೂತ್ರ ಅಂಚದು ಪ್ರಭುಪಾದ ಐನ್ ಪನೊಂದು ಓದು ಲಾಸ್ಟ್ ನಮಕ್ ಪನ್ಪೇರು ತುಲೆ ಸ್ವಲ್ಪ ಸ್ವಲ್ಪ ಪನ್ಪೇರು ಉಪನಿಷತ್ ಅವೇ ಬಡ ಬೀಡ ತೋಜನೆ ಅದಕ್ಕೋಸ್ಕರ ಅವೇ ತೈತ್ತೆರಿಯ ಉಪನಿಷತ್ ಪಣ್ಣಂಚನೆ 2.2 ಬ್ರಹ್ಮಪುಚ್ಚಂ ಪ್ರತಿಷ್ಠಾ ಇದನ್ ಪೂರ ಪಂಚಾಯತ್ ನಮ್ಮ ವೇದ ಪುರಾಣ ಉಪನಿಷತ್ತು ಪೂರ ವಿಚಾರ ನಮಗೆ ತೆಗಿಪಾರ್ಬೇಕು. ಯುದ್ಧದ ಸಮಾಜದ ಪಂಡ ಐಟ್ ಮತ್ಲಬ ಇದ್ದ ಅದೇ ఆయన తెలియనేర ప్రయత్ననే మంచిగా ఒక ఓడి ఉద్దార అంచదు వినాశదడినే పోందులేరు మాట్లాడు అంటే జీవనాడకలే సుఖ ఇద్ది పేర్ల సుఖ టిక్కేరు ఈ ಭೌತಿಕ ಅದೇ ಟೆನ್ಷನ್ ವಿತ್ ಟೆನ್ಷನ್ ಎಂಜೈಟಿ ಅದೇ ದೇವರ ಬಗ್ಗೆ ಗೊತ್ತಿದ್ದೀನಿ ಅಂಚಿನ ಭಗವಂತ ಪಂಪೇರು ಭಗವಂತನ್ ತೆರಿನಕ್ಲೆಗೆ ಶಾಂತಿ ತಿಕ್ಕುನೆ ಜೀವನ ಸುಖ ತಿಕ್ಕುನೆ ನಿಜವಾಯನ ಸುಖ ತಿಕ್ಕುನೆ ಬಾಕಿದ ಒಂತೆ ಅಲ್ಪ ಮುಲ್ಪ ಇಂದ್ರಿಯ ಸುಖ ತಿಕ್ಕು ಅದೇ ಐಟ್ಲಾ ಕೆಲವರು ಜಲಸ್ ಮಾಡ್ತಾರೆ ಆಯ್ಗ ತಿಕ್ಕಡೆ ಎಂಕ ತಿಕ್ಕಿದ ಆಯ್ ಹಂಚೋಲ್ಲೆ ಮೇಂಚೋಲ್ಲೆ ನಿಜವಾದ ಆಗಿ ಪಣ ಉಪ್ಪುನೆ ಮಾತ ದುಕ್ಕಡೆ ಐಟ್ಲಡೆ ಆಯ್ಗ ಎಡ್ಡೆ ಅಂಡು ಎಂಕ್ ಆಡ ಉಂಡು ಬೇಡದ್ದು ಉಂಡು ತೊಂದು ಪುರ ಅಜ್ಞಾನದ ಲಕ್ಷಣ ತಿರಿನಕ್ಲೆಗ್ ಗೊತ್ತುಂಡು ಮಿಗಿಲಾದ ಅಜ್ಞಾನ ಪೂರ್ತಿ ಅಕ್ಲ ಜೀವನನ ಬರ್ಬಾದ್ ಬಂತುಂಡು ಅಂಚದ ಅಂಚದ ನಮ್ಮ ಶಾಸ್ತ್ರ ಬಂದ್ಕೊಂಡು ಅಂಚದ ಮುಲ್ಪ ಪ್ರಭುಪಾದ ಪನ್ಪೇರು ತೈತ್ತರಿಯ ಉಪನಿಷತ್ತದ್ದು ಬ್ರಹ್ಮ ಪುಚ್ಚಂ ಪ್ರತಿಷ್ಠಾ ಪಂಡು ಪರಮ ಪ್ರಭುನ ಒಂಜಿ ಅಭಿವ್ಯಕ್ತಿಗ್ ಅನ್ನಮಯ ಬದುಕೆರೆಗೋಸ್ಕರ ಅನ್ನದ ಆಧಾರ ಪಣದು ಕುದರ್ ಅಂಚಂದು ಮಹೋನ್ನತ ಒಂಜಿ ಐಕ ಸಾಕ್ಷಾತ್ಕಾರ ಐದು ಬೊಕ್ಕ ಪ್ರಾಣಮಯ ಅಂಚತ್ತುಲೆ ಐನು ಕೋಶ ಉಂಟು ಅಂಚದ ಪಂಡ ಉಂಡು ಈ ಐದು ಪಂಡ ಇಂಚ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಐನ್ ಹಂತ ಉಂಡು ಅಂಚದ ಫಸ್ಟ್ದ ಅನ್ನಮಯ ಕೋಶ ಎರಡನೇದ ಪ್ರಾಣಮಯ ಕೋಶ ಮೂರನೇದ ಜ್ಞಾನಮಯ ಕೋಶ ನಾಲ್ನೇದ ವಿಜ್ಞಾನಮಯ ಕೋಶ ಅಂಚದ ಐನೇ ಕುಡೊಂಜಿ ಕುದಾಡು ಪಂಪೇರು ಮನೋಮಯ ಅವೇ ಅಂಚದ ಬೊಕ್ಕ ಆನಂದಮಯ ಆನಂದಮಯ ತರಕ್ಕೆ ನೋಡಿ ಅಪಗ ನಮಕ್ ನಿಜವಾಯಿನ ಆನಂದ ತಿಕ್ಕೊಂಡು ಇತ್ತೆ ಮಾತೆ ಲೊಕ್ಕುನೆ ಅನ್ನಮಯ ಪ್ರಾಣಮಯ ಲೆವೆಂಟ್ ಒಟ್ಟು ಹೆಚ್ಚ ಪಂಡ ಜ್ಞಾನಮಯ ತೊಂತೆ ಅಕ್ಲ ವಿಜ್ಞಾನ ಆನಂದಮಯಕ್ಕೂ ನಮ ಇರೋದು ಅದೇ ಅಪಗ ನಮಕ್ ನಿಜವಾಯಿನ ಆನಂದ ತಿಕ್ಕೊಂಡು ನಂಚದು ಇದನ್ ಪೂರ ಮುಲ್ಪ ಪ್ರಭುಪಾದ ನಮಕ್ ತೆರಿಪಾವೆ ಈ ನೆಟ್ ಅಂಚದ ಉಪನಿಷತ್ ವಿಷಯನೇ ನಮಕ್ ಉಪನಿಷತ್ ವೇದಾಂತ ಸೂತ್ರ ನೆತ್ತ ಆಧಾರದ ಪೂರ ವಿಷಯ ಬಂದ್ಬಾರೆ ಅಂಚದ ಇತ್ತೆ ನಮ್ಮ ಮುಲ್ಪ ಅವು ಎಂಚ ಪೂರ ಉತ್ಪತ್ತಿ ಆಪುನು ಅಹಂಕಾರ ರಜೋಗುಣಟ್ ಜ್ಞಾನೇಂದ್ರಿಯ ಬೊಕ್ಕ ಕರ್ಮೇಂದ್ರಿಯ ಪನ್ಪುನ ರಡ್ಡ್ ಬಗೆತ ಇಂದ್ರಿಯಲೇನು ಉತ್ಪತ್ತಿ ಮಾಡ್ಕೊಂಡು ಕರ್ಮೇಂದ್ರಿಯಗಳು ಪ್ರಾಣ ಶಕ್ತಿನ ಅವಲಂಬಿಸದು ಅದೇ ಇದು ನಮ್ಮ ಆಯ್ತು ಕೆಲವು ಎಕ್ಸಾಂಪಲ್ ಅದೇ ಕರ್ಮೇಂದ್ರಿಯ ಅದೇ ಕೆಲವರು ಎಡ್ಡೆ ಸಾಧನೆ ಮಂತದ್ದು ಅಂದ್ರೆ ಅಕ್ಲ ಶಕ್ತಿನ ದೇಶದ ತೋಜದು ಅಕ್ಲ ಕರ್ಮೇಂದ್ರಿಯ ಐನ್ ಎಡ್ಡೆ ಮಜಬೂತ್ ಮಂತ ಸಾಧನ ಮಂತದ ಐಕ್ಲ ಭಂಗ ಬಿಡೋದು ಅಂಚೆನ ನಮ್ಮ ಹೆಲ್ತ್ ನಮ್ಮ ಎಡ್ಡೆದಿವರು ಜಾಸ್ತಿ ಅಂಚದ ಅವು ಒಂದು ಕರ್ಮೇಂದ್ರಿಯದ ಶಕ್ತಿ ಪ್ರಾಣೇಂದ್ರಿಯ ಶಕ್ತಿನ ಅವಲಂಬಿಸದ ನಂಚ ಜ್ಞಾನೇಂದ್ರಿಯನು ಜ್ಞಾನನ ಗ್ರಹಣ ಮಂತ್ರ ಕಣ್ಣು ಕಿವಿ ಮೂಗು ಬಾಯಿ ಚರ್ಮ ಅದೇ ಐನ್ ಕರ್ಮೇಂದ್ರಿಯ ಐನ ಜ್ಞಾನೇಂದ್ರಿಯ ನಮಗೆ ಗೊತ್ತಿದೆ ಅಂಚದ ಅವು ಬುದ್ಧಿ ಶಕ್ತಿನ ಅವಲಂಬಿಸದು ಅಂಚದ ಈ ವಿಚಾರಣೆ ಪ್ರಭುಪಾದ ನಮಕ್ ಸ್ವಲ್ಪ ವಿವರಣೆ ಕೊಡ್ತಾರೆ ಮೂಜಿ ಪ್ಯಾರಾಗ್ರಾಫ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ
थोडे इंचतु या मुझे पैराग्राफ अदे ಏತ್ ರಹಸ್ಯ ಉಂಡೆ ಏತ್ ವಿಷಯ ಪಂಪೆ ಭಗವದ್ಗೀತೆದ ನೆಟ್ ಅಂಜ ಫಸ್ಟ್ ಪ್ಯಾರಾಗ್ರಾಫ್ ದಾದ ಪಂಪೆ ತುಲೆ ಮನಸ್ಸು ಸತ್ವಗುಣ ಟಿಪ್ಪುನಗ ಅಹಂಕಾರದ ಉತ್ಪನ್ನ ಆತಂಡು ಒಕ್ಕ ಅಪೇಕ್ಷೆಗೆ ಅನುಗುಣವಾದ ಸ್ವೀಕಾರ ಅಂಚನೆ ತಿರಸ್ಕಾರಗಳು ಮನಸ್ಸದ ಕ್ರಿಯೆ ಆದುಂಡು ಪಂಡದ ನೆಕ್ ದುಂಬುದ ಶ್ಲೋಕಡೆ ವಿವರಿಸಲಾತುಂಡು ನೆಕ್ ದುಂಬುದ ಶ್ಲೋಕಡೆ ವಿವರಿಸಾದ ಮನಸ್ಸೆಂಚ ಸಂಕಲ್ಪ ವಿಕಲ್ಪ ನೆಕ್ ದುಂಬ ಮನಸ್ಸಿನ ಫಲ ಸಂಕಲ್ಪ ವಿಕಲ್ಪ ಅಂತ ಅನ್ಕೊಂಡು ಏನೇ ಪ್ರಾಪರ್ ಕಂಪೇರ್ ಭಯಪಡಿ ಇದೆ ನಮ್ಮ ನೆಕ್ ದುಂಬುದ ಶ್ಲೋಕಡೆ ಕಲ್ಲ ಅದೇ ಎಂಚದು ಓ ಶ್ಲೋಕ ಮನಸ್ಸಿದ ವಿಷಯನ ಪಂತೇರು ಸ್ವಲ್ಪ 27ನೇ ಶ್ಲೋಕ నేను ಪ್ರಾಪರ್ ಪಂತೆ ಒಳ್ಳೆ ಭಾವಾರ್ಥ ಅಂಚ ಸಾತ್ವಿಕ ಅಹಂಕಾರ ಕುಡಂಜಿ ರೂಪಾಂತರ ಉಂಡಾಪುಂಡು ನೆಡ್ದು ಮನಸ್ಸು ವಿಕಸಿಸದು ಆಯ್ತ ಸಂಕಲ್ಪ ವಿಕಲ್ಪ ಅಪೇಕ್ಷೆ ಹುಟ್ಟಿಸೋನು ಅಂಚದು ಯತ್ಸಂಕಲ್ಪ ವಿಕಲ್ಪಾಭ್ಯಾಂ ವರ್ತತೆ ಕಾಮ ಸಂಭವ ಏನೇ ಪ್ರೌಪದ ಭಾವಾರ್ಥ 27ನೇ ಶ್ಲೋಕ ನಮ್ಮದಾದ ಇದೆ ಏನೇ ಪಂಡ ಗುಂಬುದ ಶ್ಲೋಕಡು ವಿವರಿಸದೆ ನಮ್ಮ ತೂತ ಮನಸ್ಸಂಚೆನೆ ಮನಸ್ಸು ಡ್ಯಾಪಲ ಸಂಕಲ್ಪ ವಿಕಲ್ಪ ನಡ್ತೊಂದು ದಾದ ಪಂಡ ಸಂಕಲ್ಪ ವಿಕಲ್ಪ ಪಂಡ ಮನಸ್ಸು ಕೆಲವರ ಒಂಜಿ ವಸ್ತು ಬೋಡುಂದ ಆಪುಂಡು ಕೆಲವರ ವಸ್ತು ಬೂರ್ಚಿಂದ ಆಪುಂಡು ಮನಸ್ಸ ಸ್ವಭಾವನೆ ಚಂಚಲ ಅರ್ಜುನಲ ಪಂಡ ಚಂಚಲಂ ಹಿ ಮನಾ ಕೃಷ್ಣ ಕೃಷ್ಣ ಮನಸ್ ಚಂಚಲವನ್ನ ಇತ್ತಲೆಗ ಒಪ್ಪೋದು ಆಂಡ ಮುಲ್ಪ ಬುದ್ಧಿಶಕ್ತಿ ರಜೋಗುಣ ಟಿಪ್ಪುನ ಅಹಂಕಾರದ ಉತ್ಪತ್ತಿ ಪಡೆದು ಪನೆರ ಇಪ್ಪದಾದ ಪಂಪೇರು ಬುದ್ಧಿಶಕ್ತಿನ ರಜೋಗುಣ ಟಿಪ್ಪುನ ಅಹಂಕಾರದ ಉತ್ಪತ್ತಿ ಪಡೆದು ಪನೆರಾತನ ದ್ವೇ ಮನಸ್ಸು ಬೊಕ್ಕ ಬುದ್ಧಿ ಶಕ್ತಿದ ನಡುಟು ಇಪ್ಪುನ ವ್ಯತ್ಯಾಸ ದುವೇ ಮನಸ್ಸು ಬೊಕ್ಕ ಬುದ್ಧಿ ಶಕ್ತಿದ ನಡು ಟಿಪ್ಪುನ ವ್ಯತ್ಯಾಸ ತುಲೆ ಮನಸ್ಸು ಸಾತ್ವಿಕ ಗುಣ ಟಿಪ್ಪುನಗ ಅಹಂಕಾರ ಉತ್ಪತ್ತಿಯಾದ ಬುದ್ಧಿ ರಜೋಗುಣ ಟಿಪ್ಪುನಗ ಅಹಂಕಾರ ಉತ್ಪತ್ತಿಯಾದ ಕೆಲವನು ಸ್ವೀಕರಿಸವನ ಕೆಲವನು ತಿರಸ್ಕರಿಸವನ ಅಪೇಕ್ಷೆ ಮನಸ್ಸದ ಮಸ್ತ್ ಮುಖ್ಯ ಸಂಗಾತಿಯಾದ ಮನಸ್ಸದ ಅಂಚೆನೆ ಸಂಕಲ್ಪ ವಿಕಲ್ಪ ನಡಕೊಂದು ಎತ್ಕೊಂಡು ಅಂಚದ ಪಂಪೇರು ಮನಸ್ಸು ಸತ್ವಗುಣ ಉತ್ಪತ್ತಿಯಾದ ಅಂಚಾಯಿನೇರ್ದವರ ಮನಸ್ಸದ ಒಡೆಯನಾಯ್ನ ಅನಿರುದ್ಧಡ ಐನ ಕೇಂದ್ರೀಕರಿಸೋದು ಅನಿರುದ್ಧ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಭಗವಂತನ ಬೇತೆ ಬೇತೆ ರೂಪ ಚತುರ್ಯುಗ ಕಲ್ಪ ಅಂಚಾಯಿನೇರ್ದವರ ಮನಸ್ಸನ್ನು ಮನಸ್ಸದ ಒಡೆಯನಾಯನ ಅನಿರುದ್ಧಡ ఆయన కేంద్రీకరిసోడు అప్పగా ఆ మనస్సు కృష్ణ ప్రజ్ఞదత్త బదలాపును అంచద నమ సదా ఆశలను పొందుదిప్ప పండిత నరోత్తమ దాస ఠాకూరేరు పంతేరు పండితరు నెట్టుకుంటు ఆ భావార్థ అంచద పండ ఆశలను ఉంటారాపులి అదే ఆశ ఇజ్జలు ఒక్కరాపు ఇంచిన ఆశ కూడా అదే ಮನಸ್ಸಿನ ಖಾಲಿ ಬಿಟ್ರೆ ಹಾಕಿ ಒಂಜ ದೇವರನ ಬಗ್ಗೆ ಯೋಚನೆ ಮನ್ಕೊಡಿ ಇಂಜಿನ ಬಾಕಿ ವಿಷಯದ ಬಗ್ಗೆ ಯೋಚನೆ ಉಂಟು ಯೋಚನೆ ಮನ್ಪುನ ಅಂತೂ ಮನ್ಕೊಡೆ ಖಾಲಿ ದಿಯರ ಹಾಕುದು ಮನಸ್ಸು ಅದೇ ಅವು ಸಾಧ್ಯನೇ ಆಂಡ ನಮ್ಮ ಆಸೆಲೇನು ದೇವೋತ್ತಮ ಪರಮ ಪುರುಷನ ಸಂತೋಷ ಪಡಿಸರೆ ವರ್ಗಾಯಿಸಂಡ ಅವೇ ಜೀವನದ ಪರಿಪೂರ್ಣತೆ ನಮ್ಮ ಮನಸ್ಸು ನಮ್ಮ ದಾದ ಎನ್ನೋಡು ಅದೇ ನೀ ಏಕಾದಶಿ ಇಂಚ ದೇವರನ್ನು ಖುಷಿ ಮಾಡ್ತೀನಿ ಅದೇ ದೇವರಿಗೆ ಇಷ್ಟಾಪುನ ಕೆಲಸ ಅನುಕೂಲ ಇಚ್ಛೆ ಇಟ್ಟಬಹುದು ದೇವರ ತುಪ್ಪರ ಅಂದ್ರೆ ಭೌತಿಕ ಪ್ರಕೃತಿದ ಮಿತ್ತು ಪ್ರಭುತ್ವ ನಡಪಾಯರ ನಮ್ಮ ಆಸೆನ ವರ್ಗಾಯಿಸನ ಕೂಡಲೇ ನಾನು ಕಂಟ್ರೋಲರ್ ಯಾನವು ಯಾನಂದು ಅಂಚ ಇನ್ನು ಮಂತನ
ಅವು ಭೌತಿಕ ವಸ್ತುಲೇಡು ಕಲುಷಿತ ಆಪುಂಡು ಮನಸ್ಸು. ಅಂಚದ ಅಪೇಕ್ಷೆಲೇನು ಶುದ್ಧೀಕರಿಸೋಡು. ಅಂಚದ ಐಕೋಸ್ಕರ ದಾದ ಮನ್ಕೊಡು ಪ್ರಭುಪಾದ ಪನ್ಪುವೆರ್. ಪ್ರಾರಂಭಡ್ ಗುರುನ ಆದೇಶದಂಚನೆ ಶುದ್ಧೀಕರಣ ಪ್ರಕ್ರಿಯೆಯನ್ನು ನಡೆಪಾವುದು. ಅದೇ ಗುರುನ ಆದೇಶ ಅದೇ ಗುರು ಅಂತ ಬಂದ ಬಂತಾರೆ ದೇವರನ್ನ ಸೇವೆ ಮಾಡ್ತಾರೆ. ಅದೇ ದೇವರನ್ನ ಆಶ್ರಯ ಗೆತ್ತೊನ್ನೆ, ಅದೇ ದೇವರನ್ನ ನಾಮಸ್ಮರಣೆ ಮಾಡ್ತಾರೆ. ಡೈಲಿ ಕ್ಲಾಸ್ಗೆ ಏನ್ನೆ ಪ್ರಭುಪಾದ ನಮಕ್ ಅವಿ ಏಕಾದಶಿ ವ್ರತ ಪತ್ತಲೆ. ಅಂಚದ ಪ್ರಾರಂಭಡ್ ಗುರುನ ಆದೇಶದಂಚನೆ ಶುದ್ಧೀಕರಣ ಪ್ರಕ್ರಿಯೆಯನ್ನು ನಡಪಾಡು ದಾಯಪಂಡ. ಗುರು ಶಿಷ್ಯನ ಅಪೇಕ್ಷೆಲೇನು ಕೃಷ್ಣ ಪ್ರಜ್ಞೆಡು ಎಂಚ ವರ್ಗಾಯಿಸೋಡು ಪನ್ಪುನೇನು ತಿರಿದುಳ್ಳೇರು. ಗುರುಗೂ ಗೊತ್ತುಂಡು ಈ ಶಿಷ್ಯನ ಎಂಚ ಉದ್ಧಾರ ಅಣ್ಣ ನಿಜವಾಯಿನ ಗುರುಗೂ ಅಂಚದ ಅರೆಗೂ ಎಂಚ ఆయన ಇದೇನು ಪಣ ಅಪೇಕ್ಷೆನು ಪಣ ಇಚ್ಛೆ ಅಂತ ಮಾತಾಡಿಗಳು ಇಚ್ಛೆ ಇದ್ದ ನಕ್ಲೆ ಏರ್ಲ ಇಚ್ಛೆ ಅದೇ ತುಲೆ ಏರ್ಲ ಪಂಪೇರು ಯಾಂಕ್ ಓವು ಇಚ್ಛೆಲ ಇಜ್ಜಿ ಆ ಇಚ್ಛೆ ಇಜ್ಜಿ ಪನ್ಪುನಲ್ಲ ಒಂಜಿ ಇಚ್ಛೆನೆ ಅದೇ ಇಚ್ಛೆ ಇಜ್ಜಿ ಪನ್ಪುನಲ್ಲ ಒಂಜಿ ಇಚ್ಛೆನೆ ಅದೇ ಇಚ್ಛೆ ಇಜ್ಜ ಅಂದ್ರೆ ಏರೆಗ್ಲಪ್ಪರ ಅಮ್ಮ ಎಂಚಿನಾಣಲ ವಿಷಯದ ಬಗ್ಗೆ ಯೋಚನೆ ಮಂತೊಂದು ಎಂಚಿನ ಮಂತೊಂದು ಎಂಚಿನ ಅಪೇಕ್ಷೆ ಒಪ್ಪನೆ ನಮ್ಗೆ ಅಂಚದ ನಮ್ಮ ದಾದ ಅನ್ಕೊಂಡು ಪ್ರಭುಪಾದ ಬಾರಿ ಸ್ಪಷ್ಟವಾದ ನಮಗ್ ಪಂಪೆರ ಪ್ರಾರಂಭಡ್ ಗುರುನ ಆದೇಶದಂಚನೆ ಶುದ್ಧೀಕರಣ ಪ್ರಕ್ರಿಯೆ ನಡಪೋದು. ಗುರುನ ಆದೇಶ ಕೊಡುವಂತ ಗುರು ಅಂಚಿನ ಪಂಪೆರ ಇಂಕೆ ನೋಡಿದ್ರು ದಾಯ ಪಂಡ ಪ್ರಭುಪಾದ ಪಂಪೆರ ಅಂಚ ದಾಯ ಮನ್ಪೋಡು. ಗುರು ಶಿಷ್ಯನ ಅಪೇಕ್ಷೆನು ಗುರು ಗೊತ್ತುನು ಶಿಷ್ಯನ ಅಪೇಕ್ಷೆ అయిన ಕೃಷ್ಣ ಪ್ರಜ್ಞೆಡು ಎಂಚ ವರ್ಗಾಯಿಸೋಡು ಪನ್ಪುನೇನ ಅರ್ಥೆರಿದುಂಟು. లేకుండా నిజమైన గురు భగవంతన ప్రతినిధి ఆಗುತ್ತೆ, ರೆಪ್ರೆಸೆಂಟೇಟಿವ್ ದೇವರ ದೇವರನ್ನ ವಾಣಿನೇ ಅಕ್ಲು ಪಣದು ಕೊಟ್ಕೋಯಾರ ವೇತುವೆಲ್ಲ ಪಣದು ಕೊಟ್ಕೋಯಾರ ಅದೇ ಮನಸ್ಸು ಗೊತ್ತೇ ಪಣ್ಪುಜಾರ. ಅಂಚದ ಬುದ್ಧಿಗೆ ಸಂಬಂಧಿಸೈನ ಅಂಚೆನೆ ಅವು ರಜೋಗುಣತ್ತ ಅಹಂಕಾರದ ಉತ್ಪತ್ತಿ ಪಂಡು ಸ್ಪಷ್ಟವಾದ ಮುಲ್ಪ ಪಂತೆರ್. ಅಂಚದ ವ್ಯಕ್ತಿ ಸತ್ವಗುಣತ್ತ ಸ್ಥಾನಗ ಅಭ್ಯಾಸರ್ದು ಬರ್ಪೆ ಪುಲೆ ಸತ್ವಗುಣಕ್ಕೆ ಬರ್ಪುನ ಆತ ಸುಲಭ ಇಲ್ಲ ದಾಯಪಂಡ ಸತ್ವಗುಣಕ್ಕೆ ಭಕ್ತಿ ಆಯ್ ಉದ್ಧಾರ ಇದು ಕಲಿಯುಗಳು ಉಂಡತೆ ಪಣ ಮಲ್ಲ ಕೊರತೆ ಪಣ ಸತ್ವಗುಣ ಟಿಜ್ಜೆ ಮಾತೆಲ್ಲ ಕಷ್ಟ ಅನುಭವ ಸತ್ವಗುಣ ಇಜ್ಜಿ ತಾಳ್ಮೆ ಕಲಿಯೋನ್ ಬೇರೆ ವೇದ ವ್ಯಾಸರೇ ಬಂದ್ಬೇರು ಭಾಗವತ ಮುಂಜಿನ ಸ್ಕಂದ 4ನೇ ಅಧ್ಯಾಯ ಜ್ಞಾನದ ದೃಷ್ಟಿದಾರ್ತಿದ್ದೇವೆ. ನೆಕ್ಸ್ಟ್ ಬರ್ಪುನ ಜೀವನ ಕಲ ಅಕ್ಲು ಸತ್ವಗುಣತ್ತ ಅಭಾವದ ತಾಳ್ಮೆ ಕಲೆ ಒಂದ್ ಬೇರೆ ತಾಳ್ಮೆ ಇಜ್ಜಿತಲೆ ಚೂರು ಆ ಹೂ ಆಂಡ ಆಂಡ್ ಅಡಿ ಮೇಲೆ ಅದೇ ಇಂಚಿಂಚಿನ ತಾಳ್ಮೆ ಕಲಿಯುಗದ ರಜೋಗುಣ ತಮೋಗುಣ ಕೂಟ್ನಕ್ಲೆ ಉಪ್ಪುನೆ इतना पूरा दर्पुण्य मोबाइल ग्लास गाड़ी पोपड़ दायपंड कलियुगड पूरा रजोगुण तमोगुण नमक देवरन ಬಗ್ಗೆ ತಿಳಿಯೋಣ ಅಧ್ಯಾತ್ಮ ಪ್ರೋಗ್ರೆಸ್ ಆವಣ್ಣ ನಮ್ಮ ಸತ್ವಗುಣ ವ್ಯಕ್ತಿ ಸತ್ವಗುಣತ್ತ ಸ್ಥಾನಗ ಅಭ್ಯಾಸರ್ದು ಬರ್ಪೆ ಅಭ್ಯಾಸ ಗುರು ಪಣ್ಣಂಚನೆ ಕೇಂಡ ಗ್ರಾಜುವಲಿ ಅದು ಸತ್ವಗುಣ ನಾಳೆ ಬೇಗ ಲಕ್ಕಿಂದ ಅದೇ ಮಂಗಳಾರತಿ ಅಟೆಂಡ್ ಮಾಡ್ತೇನ ಕ್ಲಾಸ್ಗೆ ಅಂತೇಂಡ ಜಪ ಮಾಡ್ತೇಂಡ ಅಧ್ಯಯನ ಮಾಡ್ತೇಂಡ ಏಕಾದಶಿ ಪತ್ಯಂಡ ಬೇತ ಉಗುನಾಟಿತ್ತೇನ ರಜೋಗುಣ ತಮೋಗುನಾಟಿತ್ತೇನ 5 ಬಿಡುಗಡೆ ಆಗಿ ಸತ್ವಗುಣ ದೇವೋತ್ತಮ ಪರಮ ಪುರುಷಗ ಶರಣಾಪುನೇರ್ದು ಈಜಿನ ಮನಸ್ಸನ್ನು ಸ್ಥಿರ ಮನ್ಪುನೇರ್ದು ವ್ಯಕ್ತಿ ಮಹಾ ವ್ಯಕ್ತಿ ಈಜಿನ ಮಹಾತ್ಮ ದೇವರೇನ ಆಶ್ರಯಗೆ ತೊಂದರೆ ಕೃಷ್ಣನ ಆಶ್ರಯಗೆ ತೊಂದರೆ ಅತಿ ಮಹಾತ್ಮೆ ಅದೇ ಮಾತಿರ್ಲ ದೇವರನ್ನ ಆಶ್ರಯಗೆ ತೊಂದರೆ ಕೆಲವರನ್ನ ಉದರ್ಗ ಮಾತ್ರ ಅಕ್ಲೇನೆ ಮಹಾಭಾರತ ಪಂಪುಲ ಧರ್ಮ ಧ್ವಜಿ ಕೆಲವರು ಧರ್ಮಾಚರಣೆ ದಯ ಮನ್ಪೇರು ಗೊತ್ತಾನೆ ಜನಕ್ಕೆ ತೋಜ ಪಂಡ ಸಮಾಜ ಯಾನ್ಲ ಒರಿಯ ಧಾರ್ಮಿಕ ಇಲ್ಲ ಜನ ಪಂಡ ಅಜ್ಞಾನಿ ನಕ್ಲ ಅಂಚಿನಕ್ಲೆ ರೆಸ್ಪೆಕ್ಟ್ ಕೊಡೋದು ಬುದ್ಧಿವಂತರಿ ಆಪಲ ಪರ ಅದೇ
ಉದರಿಗೆ ಮಾತ್ರ ಬಣ ಧ್ವಜ ಧರ್ಮ ಧ್ವಜಿಂದ ಪನ್ಪೇರು ಧ್ವಜ ಪನ್ಪುನ ದಾದೆ ಒಂಜಿ ಸಂಕೇತ ಅವು ತೋಜ ಉಂಟು ಬಾವುಟ ಪನ್ಪುನ ಅಂಚದ ಬೇರ್ನ ಮೆಕ್ಲ ಖಾಲಿ ತೋಜಾರ ಮಾತ್ರ ನಿಜವಾದ ದಾಲೆ ಇಚ್ಚಿ ಉಳೈಡ್ ಮಲ್ಲ ಅಧಾರ್ಮಿಕರು ಮೆಕ್ಲು ತೋಜವನೇ ಮಾತ್ರ ಮಲ್ಲವಲ್ಲ ತೋಜವನೇ ಮಾತ್ರ ಮಲ್ಲವಲ್ಲ ಅವೇ ಇಂಚಿನ ಏತೋ ಮುಂಚದ ಇಂಚಿನಕ್ಲು ಇಂಚಿನಕ್ಲ ಪತನ ಅವೇ ಅಂಚದ ಅಣ್ಣ ನಮ್ಮ ನಿಜವಾದ ದೇವರಿಗೆ ಶರಣ ಅಂಚದ ಭಗವಂತ ಪಂಪೇರು ಮಾತೆಲ್ಲ ಶರಣ ದೇವರಿಗೆ ಶರಣ ಹಾಕುನಕ್ಲಿ ಭಾರಿ ದುರ್ಲಭ ಭಗವಂತ ಪಂಪೇರು ಏಳನೇ ಅಧ್ಯಾಯ ಬಹುನಾಂ ಜನ್ಮ ನಾಮಂತೆ ಸುಮಾರು ಜನ್ಮ ಮಾಡಿದು ಬೊಕ್ಕಗೆ ಅಂತೆ ಪಂಡ ಆ ಪುಟ್ಟುನ ಸೈಕುನ ಚಕ್ರಡ್ ತಿರ್ಗ್ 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 ಜ್ಞಾನವಾನ್ ಅಂದ್ರೆ ಇದಕ್ಕೆ ನಿಜವಾದ ಜ್ಞಾನ ಬರ್ತದೆ ದೇವರನ್ನ ಸರಿ ಆಯ್ನ ಜ್ಞಾನ ಅದೇ ಯುಧಿಷ್ಠಿರ ಪಂಪೇರು ಪಂಡ ಮಹಾಭಾರತದ ಒಂದು ಕ್ವಶನ್ ಕೇಳಿ ಜ್ಞಾನ ಪಂಡ ಇಂಚಿನ ಐಕ್ ಯುಧಿಷ್ಠಿರ ಪಂಪೇರು ಜ್ಞಾನಂ ತತ್ವಾರ್ಥ ಸಂಬೋಧ ಪಂಡ ಜ್ಞಾನ ಪಂಡ ತತ್ವಾರ್ಥ ಸಂಬೋಧ ಪಂಡ ಏರೆಗ ಧರ್ಮದ ರಹಸ್ಯ ಗೊತ್ತು ಅವೇ ನಿಜವಾದ ಜ್ಞಾನ ಧರ್ಮನ ಸರಿಯಾದ ತೆರೆದು ಏರ್ ಆಚರಣೆ ಮಾಡ್ಕೊಲೆ ಬಾಯ್ಡು ಪನ್ಪುನ ಇವಿ ಅಂಚದ ಕೃಷ್ಣ ಪಂಪೇರು ಮಹಾಭಾರತ ಜ್ಞಾನಂ ತು ವಚನಂ ಶ್ರೇಯ ಧರ್ಮ ಜ್ಞಾನಂ ತು ದುಷ್ಕರಂ ಬಾಯ್ಡ್ ಧರ್ಮ ಧರ್ಮ ಅಂತ ಪನೇರ ಬಾರಿ ಸುಲಭಗೆ ಆ ಧರ್ಮನ ತಿರಿಯುನ ಧರ್ಮ ಜ್ಞಾನಂ ತು ದುಷ್ಕರಂ ದುಷ್ಕರಂ ಪಣ ಭಾರಿ ಕಷ್ಟ ಇದೆ ತಿರಿಯುನೇ ಕಷ್ಟ ಬೊಕ್ಕ ಆಚರಣೆ ಮನ್ಪುನ ಅಂತೂ ಅದೇ ಭಾರಿ ಕಷ್ಟದ ಕೆಲಸ ಅದೇ ಹೆಚ್ಚಿನಕ್ಲ ಧರ್ಮ ಧರ್ಮ ಪಂಡು ಮನ್ಪುನ ಅಧರ್ಮ ಹೆಚ್ಚಿನಕ್ಲ ನಮಗ್ ಮನ್ಪುನ ಮಲ್ಲ ಅಣ್ಣ ಮನ್ಪುನ ಅಂಚದ ಐತ ರಹಸ್ಯ ತೆರಿಯು ನಾಕ್ ಸುಲಭ ಇತ್ತು ಅದೇ ಅವು ನಮಕ್ ಶಾಸ್ತ್ರ ಗೊತ್ತಾಗ್ತದೆ ಧರ್ಮಂ ತು ವಚನಂ ಶ್ರೇಯ ಧರ್ಮ ಜ್ಞಾನಂ ತು ದುಷ್ಕರಂ ಅದೇ ಧರ್ಮ ಧರ್ಮ ಅಂತ ಬಾಯ್ಡ್ ಪನ್ಪುನ ಭಾರಿ ಸುಲಭ ಆ ಧರ್ಮದ ರಹಸ್ಯ ತಿರುವುನ ಭಾರಿ ಕಷ್ಟ ಉಂಟು ಕೃಷ್ಣನೇ ಪಂಪೇರು ಮಹಾಭಾರತ ಇನ್ನು ತೆರಿಯುನೇ ಭಂಗ ಒಕ್ಕ ತೆರಿದ ಆಚರಣೆ ಮಂತುನ ನನ್ನಲ್ಲ ಕಷ್ಟ ಅದೇ ಆ ಸಾಧಿದ್ ನಡಪುನ ಸುಲಭದ ವಿಷಯ ಇಲ್ಲ ಅದೇ ಅಂಚದ್ ಪಂಡ ಏರು ದೇವರಿಗೆ ಸಂಪೂರ್ಣ ಶರಣ ಹಾಕ್ತಾರೆ ಪಂಡ ಸುಮಾರು ಜನ್ಮ ಜನ್ಮಾಂತರ ತಿರ್ಗದು ಜ್ಞಾನವಾನ್ ಜ್ಞಾನಡಿಯರ್ ಪರಿಪಕ್ವ ಆಗ್ತದೆ ದೇವರ ತೂಪೇರು ಫುಲ್ ಅಂಚಿನ ಅಕ್ಲಿಗಾನೆ ಅಕ್ಲೆಗೆ ಕನೆಕ್ಟ್ ಮನ್ಪಾವೆ ಅಂಚಿನ ಸಂಪ್ರದಾಯ ದೇವರ ತೂಪೇರು ಮೆಕ್ಲೆ ಕ್ವಾಲಿಫೈ ಆಗುಲ್ಲ ಅಂಚದ ಅಕ್ಲೆ ಗೊತ್ತಾಪುಣಿಗೆ ಅಂಚಿನ ಅಕ್ಲು ಬಣ್ಣ ಭಗವಂತನ ಆಶ್ರಯ ತೊಂದ ಅಂಚಿನ ಅಕ್ಲೇನ ಮಹಾ ವ್ಯಕ್ತಿ ಮಹಾತ್ಮೇರನ್ ಪನ್ಪೇರು ಅಂಚದ ಭಗವದ್ಗೀತೆಲ್ಲ ಪ್ರಭುಪದ ಅವೇ ವಿಷಯ ಪನ್ಪುನೆ ಸಾ ಮಹಾತ್ಮ ಸುದುರ್ಲಭ ಅಂಚಿನ ಮಹಾತ್ಮೆರು ತಿಪ್ಪುನೇ ಬಾರಿ ಬಂಗಾಳಿ ಅಂಚಿನ ಮಹಾತ್ಮೆರು ತಿಪ್ಪುನ ಬಾರಿ ದುರ್ಲಭ ಸ್ಪಷ್ಟವಾದ ಪಂಪೇರು ಐನ್ ಫಸ್ಟ್ ಪ್ಯಾರಾಗ್ರಾಫ್ ಪ್ರಭುಪದ ನೆಕ್ಸ್ಟ್ ಜ್ಞಾನೇಂದ್ರಿಯ ಕರ್ಮೇಂದ್ರಿಯ ಐನ್ ಪಂಪೇರು ಜ್ಞಾನೇಂದ್ರಿಯೋಳು ಬೊಕ್ಕ ಕರ್ಮೇಂದ್ರಿಯ ಅದೇ ಐನ ಜ್ಞಾನೇಂದ್ರಿಯ ಉಂಟು ಐನ್ ಕರ್ಮೇಂದ್ರಿಯ ಉಂಟು ರಡ್ ವಿಧದ ಇಂದ್ರಿಯಗಳು ರಜೋಗುಣ ಟಿಪ್ಪುನ ಅಹಂಕಾರದ ಉತ್ಪತ್ತಿಯಾದುಂಟು ಪಂಡದು ಈ ಶ್ಲೋಕದ ಸ್ಪಷ್ಟವಾದ ಪಂಪೇರು ಈ ಶ್ಲೋಕದ ಪಂದೇನು ಪ್ರಭುಪಾದ ವಿವರಿಸ ರಜೋಗುಣತ ಅಹಂಕಾರದ ಉತ್ಪತ್ತಿಯಾದ ಪಂಡ ಜ್ಞಾನೇಂದ್ರಿಯ ಕರ್ಮೇಂದ್ರಿಯ 2 ಟೈಪ್ ಇಂದ್ರಿಯ
ಅಂಚದ ಪ್ರೊಪದ್ ಪನ್ಪೇರು ಕರ್ಮೇಂದ್ರಿಯೋಳು ಬೊಕ್ಕ ಜ್ಞಾನೇಂದ್ರಿಯೋಳು ಶಕ್ತಿನ ಅಪೇಕ್ಷಿಸವನ ಹಿಡಿದು ಪ್ರಾಣ ಶಕ್ತಿ ಇಜಿನ ಜೀವ ಶಕ್ತಿಲ ರಜೋಗುಣ ಟಿಪ್ಪುನ ಅಹಂಕಾರದ ಉತ್ಪತ್ತಿಯಾದುಂಡು ಜದ ಮಾತಾಡತೀಯತೆ ಮಾತಲ್ಲಿ ಗೊತ್ತಿಲ್ಲ ಜದಿತ್ತೆ ಅನ್ನಮಯ ಬೊಕ್ಕ ಪ್ರಾಣಮಯ ಅನ್ನಮಯ ಸಾಫ್ಟ್ವೇರ್ ಒಂದು ಹಾರ್ಡ್ವೇರ್ ಪ್ರಾಣಮಯ ಸಾಫ್ಟ್ವೇರ್ ಕೆಲಸ ಮಾಡ್ತಾರೆ ಅದೇ ಹಾರ್ಡ್ವೇರ್ ಇತ್ತು ಹಾರ್ಡ್ವೇರ್ ಕೆಲಸ ಹೋಯ್ತು ಮನ್ಪುನೆ ಸಾಫ್ಟ್ವೇರ್ ಅಂಚ ಅದೇ ಅಂಚದ ಕರ್ಮೇಂದ್ರಿಯ ಜ್ಞಾನೇಂದ್ರಿಯ ಶಕ್ತಿನ ಅಪೇಕ್ಷಿಸ ಪ್ರಾಣ ಶಕ್ತಿ ಇಜಿನ ಜೀವ ಶಕ್ತಿಲ ರಜೋಗುಣ ಟಿಪ್ಪುನ ಅಹಂಕಾರದ ಉತ್ಪತ್ತಿಯಾದುಂಟು ಅಂಚಾಯ್ನೆಡ್ದವರ ಅತಿ ರಾಜಸ ಸ್ವಭಾವದಕ್ಲು ಮಸ್ತ್ ಶೀಘ್ರ ಭೌತಿಕ ಆರ್ಜನೆಡ್ ಅಭಿವೃದ್ಧಿ ಹೊಂದುವೆರ್ ಪನ್ಪುನೇನ ನಮ ವಾಸ್ತವವಾದ ತೂವಲಿ ಅತಿ ರಾಜಸ ಸ್ವಭಾವ ರಜೋಗುಣ ಅಂತ ಅದೇ पण आपले रजोगुणात व्यक्तीना पण पुरला भयंकर ओवर अते रजो रागात्मकं विद्धि ನನ್ನ ಆಸೆಗೆ ಮತ್ತೆ ಲಿಮಿಟ್ ಕಂಪನಿ ನಮ್ಮ ತೋಲಿದೇನ ಅಂದ್ರೆ ಭೌತಿಕ ಒಡೆತನದ ಗಳಿಕೆಗೆ ವ್ಯಕ್ತಿನ ಪ್ರೋತ್ಸಾಹಿಸವನಂಡ ಲೈಂಗಿಕ ಜೀವನಡ್ ಆಯೆ ಉತ್ತೇಜಿಸೋಡ್ ಪಂಡದು ತುಲೆ ಲೈಂಗಿಕ ಜೀವನಡು ఆయన ఉత్తేజిసోడు పండుదు వేద గ్రంథలేడు సూచిಸಲಾಗುండు అంటే ఏరు ಭೌತಿಕ ಒಡೆತನ ಗಳಿಕೆದ ವ್ಯಕ್ತಿನ ಪ್ರೋತ್ಸಾಹಿಸವನ ಲೈಂಗಿಕ ಜೀವನ ఆయన ಉತ್ತೇಜಿಸೋಡು పండుದು వేద గ్రంథడు సూచిసమంత పణ పురా ఈ ఉపనిషత్తు ಮತ್ತು ಪಂದ್ಕೊಂಡಿದ್ದೇನೆ ಅಂಚದ ಪ್ರೊಫೆಟ್ ಪಂಪೇರು ಲೈಂಗಿಕ ಜೀವನಗ ವಶ ಆಯ್ನತಿ ಭೌತಿಕವಾದಲ ದುಂಬು ಕೋಪುನೇನ ನಮ್ಮ ಸಹಜವಾದ ತೂಪ ಗಾಯಪಂಡ ನಾಗರಿಕತೆದ ಭೌತಿಕ ಪ್ರಗತಿಗೆ ಲೈಂಗಿಕ ಜೀವನ ಈಜಿನ ರಾಜಸ ಜೀವನ ಪ್ರೇರಕ ಆದುಂಡು ಇಡೀ ಸಮಾಜ ಐಟೇ ನಮಗೆ ರಜೋಗುಣ पण ಈ ಸೃಷ್ಟಿ ಹಾಕೊಂಡೇ ರಜೋಗುಣ ಅಂಚದ ಆಧ್ಯಾತ್ಮಿಕ ಪ್ರಗತಿನ ಸಾಧಿಸಾರ ಅಪೇಕ್ಷಿಸವನ ಮಸ್ತ್ ಮಟ್ಟಗ ರಾಜಸ ಗುಣ ಇಪ್ಪುಜಿ ಆಧ್ಯಾತ್ಮಿಕ ಪ್ರಗತಿನ ಸಾಧಿಸಾರ ಅಪೇಕ್ಷಿಸವನ ಕಡ್ಡ ಮಸ್ತ್ ಮಟ್ಟಗ ರಾಜಸ ಗುಣ ಇಪ್ಪುಜಿ ರಾಜಸ ಗುಣ ಕಮ್ಮಿ ಕೇವಲ ಸತ್ವಗುಣನೇ ಪ್ರಧಾನ ಅಣ್ಣ ದಾಲ ಉಪ್ಪುಜಿಂದ ಇಜ್ಜಿ ಒಂತೆ ರಾಜೋಗುಣ ತಮೋಗುಣ ಒಂತೆ ಒಂತೆ ಉಪ್ಪುಂಡು ಅಣ್ಣ ಜಾಸ್ತಿ ಆದು ಪ್ರೊಕತ್ ಪನೊಂದುಲೇರು ಸತ್ವಗುಣನೇ ಪ್ರಧಾನ ಆಗುತ್ತೆ ಮೈನ್ ಸತ್ವಗುಣ ನಂಚದ ಕೃಷ್ಣ ಪ್ರಜ್ಞೆಡ್ ನಿರತ ಆದಿಪ್ಪುನಕ್ಲು ಹೈಕವಾದ ಬಡವೆರಾದಿಪ್ಪುನೇನು ನಮ್ಮ ತೂಪ ಹೈಕವಾದ ಅಕ್ಲು ಬಡವೆರಾದ ಆಂಡ ಮಲ್ಲಕ್ಕಲು ಏರು ಪನ್ಪುನೇನು ಕಣ್ಣು ಪಂಡ ಕಣ್ಣು ಇಪ್ಪುನೇನು ತೂಪೇರು ಅಂಚದು ಪಂಡ ಗೀತಡೆ ಕೃಷ್ಣ ಅಂಡ ಮಲ್ಲಕ್ಕಲು ಏರು ಪನ್ಪುನೇನು ಕಣ್ಣು ಇಪ್ಪುನಕು ತೂಪೇರು ಪಶ್ಯಂತಿ ಜ್ಞಾನ ಚಕ್ಷುಷ ಜ್ಞಾನದ ಕಣ್ಣೀರು ಅದು ತೂಪೇರು ಅಂಚದು ಕೃಷ್ಣ ಪ್ರಜ್ಞೆ ಇತ್ತನಕ್ಲು ಹೈಕ ಬಡತನಂದೇ ತೋಜಿಂದಲ್ಲ ನಿಜವಾದ ಅಕ್ಲು ಬಡ ಮನುಷ್ಯರಾದ ಪೂಜೆರು ಇಲ್ಲ ಪಿದ ಹಿಡ್ದು ಅಕ್ಲು ತೋಜುವ ಬಡವೆರ್ಲಕ್ಕ ಅಕ್ಲು ನಿಜವಾದ್ಲ ಬಡವೆರಾದ ಪೂಜೆ ಅದೇ ಇತ್ತೆ ಎತ್ತು ಕಾಸು ಇತ್ತದಲ್ಲ ಒಂದು ವ್ಯಕ್ತಿಗೆ ನೆಮ್ಮದಿ ಸುಖ ಶಾಂತಿ ಇಜ್ಜಿನ ಆಯ್ದಾದ ಆಲೆ ಅಂದ್ರೆ ನಿಜವಾದ ಆಯ್ಕೆ ಸುಖ ತಿಕ್ಕುಜಿ ನಿಜವಾಯಿನ ಸುಖ ಪಣ ಯುಧಿಷ್ಠಿರ ಪಂಪೇರು ನಿಜವಾದ ಶ್ರೀಮಂತರಿಯರು ಎರಡ ಶಾಂತಿ ಉಂಟು ಸುಖ ನಿಜವಾದ ಶಾಂತಿ ಅಂಚಿನಕ್ಲೆ ಈ ಜಗತ್ತು ಶ್ರೀಮಂತ ಅಂಚದ ಪ್ರೊಪದ್ ಪಂಪೇರು ನಮ್ಮ ಐಕ್ಯವಾದ ಪಂಡ ಅಕ್ಲು ಪಾಪದಕ್ಲು ಪಂಡ ಕಾಸಿ ಇಜ್ಜನ್ನಕ್ಲ ಅದು ತೋಜಿಲ್ಲ ನಿಜವಾದ್ಲ ಅಕ್ಲು
ಬಡ ಮನುಷ್ಯರಾದ ಪೂಜೆ ಆಂಡ ಕೃಷ್ಣ ಪ್ರಜ್ಞದ ಅಭಿರುಚಿ ಇಜ್ಜನ ವ್ಯಕ್ತಿ ಭೌತಿಕ ಒಡೆತನದ ಸುಖವಾದಿಪ್ಪೆ ಪಂಡ ತೋಜಿಂದಲ್ಲ ಆಯ ನಿಜವಾದ್ಲ ಬಡವೆ ಆಡ ಮಸ್ತ್ ಕಾಸು ಆಸ್ತಿ ಪಾಸ್ತಿ ಪೂರ ಒಪ್ಪು ಅದು ನಿಜವಾದ್ಲ ಆಯ್ತು ಅದೇ ತುಲೆ ಉದಾಹರಣೆ ಪಂಡೈತೆ ಕೆಲವರೇ ತುಲೆ ಕಾಸಿತ್ತು ನಕ್ಲಿಗೆ ತಿನ್ಯಾರ ಕುಡ್ಸೋತಿ ಕಾಸು ಇಜ್ಜನ ಮಸ್ತ್ ಬಡತನಡುಲ್ಲೇರ ಅಕ್ಲಿಗೆ ತಿನ್ಯಾರ ಇಜ್ಜ ಒರೆಯದು ತಿನ್ಯಾರ ಇಜ್ಜು ಒರೆಯದು ತಿನ್ಯಾರ ಕುಡ್ಸೋತಿ ಇಜ್ಜಿ ಅದೇ ಬಂದು ರಜ್ಜಂತಲ ಅವಸ್ಥೆ ಒಂಜಿ ರಜ್ಜನೆಲ್ಲ ಬೆಗ್ಗರೆ ಒರೆಡ ತಿನ್ಯಾರ ಇಜ್ಜಿ ಒರೆಯದು ತಿನ್ಯಾರ ಕುಡ್ಸೋತಿ ಇಜ್ಜಿ ನಡ್ಲ ಬಿಕ್ಕಾರಿ ಹಂಚದು ಆ ಭೌತಿಕ ಪ್ರಜ್ಞೆಡ್ ಅವಿವೇಕಿ ಆದುಪ್ಪುನ ವ್ಯಕ್ತಿಲು ಭೌತಿಕ ಅನುಕೂಲಗೋಸ್ಕರ ವಸ್ತುಲೇನ ನಾಡು ನೆಟ್ ಮಸ್ತ್ ಬುದ್ಧಿವಂತರಾದುಪ್ಪು ಭೌತಿಕ ಅನುಕೂಲಗೋಸ್ಕರ ವಸ್ತುಲೇನ ನಾಡು ನೆಟ್ ಭಾರಿ ಕಂಫರ್ಟ್ ಅದೇ ಕಂಫರ್ಟ್ ಪೂರ ಕಂಫರ್ಟ್ ಮಂತದು ನನ್ನ ಅಂಚೆ ಆಂಡ ಅಕ್ಲು ಚೇತನಾತ್ಮ ಬೊಕ್ಕ ಆಧ್ಯಾತ್ಮಿಕ ಜೀವನನ ತೆರೆಯೊನ್ನ ಅವಕಾಶನು ಹೊಂದುಜೇರುದು ಮಲ್ಲ ದೌರ್ಭಾಗ್ಯ ಇದೇನ್ ತೆರೀದ ತಾಳಕಟಾಗ ಏತ್ತುಪ್ಪಡಿ ಏತ್ ಕಾಸುಪ್ಪಡಿ ಹೆಂಚಿನ ಮನ್ಪುಲೆ ನಮಕ್ ಯಾನೆ ಏರು ಪಂಡ ಗೊತ್ತಾಯ್ತಾ ಅಕ್ಲಂತೂ ದೇವರ ನಾಡಪಾರ ಸಾಧ್ಯವೇ ಅದೇ ಬಾರಿ ಕಷ್ಟ ಉಂಟು ಗರುಡ ಪುರಾಣ ಪನ್ನಂಚಿನ ಅಕ್ಲಿಗೆ ಸೈ ಪಂಡ ಅಕ್ಲಿಗೆ ಮುಲ್ಪೋ ಅಂತೆ ಮಜಾ ಮನ್ಪೇರು ಆಂಡ ಸ್ಟಾರ್ಟಿಂಗ್ ಆಪುಂಡು ಅದೇ ಸೈನಾಗನೆ ಮಸ್ತ್ ಬೇನೆ ಸೈಪೇರ್ ಹಾಕಿದ್ರು ಅದೇ ಅವ ಆಯ್ನ ಬೊಕ್ಕ ಅಂತೂ ನೆಕ್ಸ್ಟ್ ನಮ್ಮ ಕಲ್ಪ ಈ ವಿಚಾರ ಪೂರ ಭಗವಂತ ಪಂಪೇರು ಗರುಡ ಪುರಾಣ ಭೌತಿಕ ನೆಟ್ಟೆ ಸಂಸಾರದ ಸುಳಿಗೆ ತಿಕ್ಕದ ಐಟೆ ಮುರುಕುದು ಪೋಯಿನ ಅಕ್ಲಿಗೆ ಭಾರಿ ಕಷ್ಟ ಉಂಟು ಅದೇ ಇದಕ್ಕೋಸ್ಕರ ಪಂತ ಅದೇ ಹೊಸ ಬ್ಯಾಚ್ ಭಗವದ್ಗೀತಾ ಕ್ಲಾಸ್ ಸ್ಟಾರ್ಟ್ ಆಗು ಆಯ್ನ 10 ಜನಕ್ಕೆ ತೆರಿಪಾರ್ಬದೆ ಕೆಲವರು ಓಳೋದ್ ಪೋದಿ ಇಂಚಿಂಚಿ ನಾನು ಪುದರಿಗೆ ಮಾತ್ರ ಭಗವದ್ಗೀತೆ ಏಂಡಾಕ್ಲಿಗೆ ದಾಲ ಬಿಟ್ಟು ಇಂಚಿನ ಅದೇ ಜೀವನ ಚೂರ್ಲ ಪರಿವರ್ತನೆ ಆಗ್ತದೆ ದಾಲ ಪ್ರಯೋಜನ ಅದೇ ಅಂಚಾನ ಪ್ರಯೋಜನ ಇದು ನಮ್ಮ ವಿದ್ಯೆ ಕಲ್ತನ ನಮ್ಮ ಜೀವನ ಬದಲಾವಣೆ ಚೇಂಜಸ್ ಆಗುತ್ತೆ ನಮಗೆ ಗೊತ್ತಾಗ್ತದೆ ಆ ವಿಷಯ ಅವೇ ಅಂಚದವು ಚೇಂಜಸ್ ಆಗುತ್ತೆ ಆಂಡ ಏರು ಚೇತನಾತ್ಮ ఒక ఆధ్యాత్మిక జీవనం తెరివన్న అవకాశం ముందుజేరు అంచాయిన ఎడదావర ఆధ్యాత్మిక జీవన తుంబುಪಾರೆ ಇಚ್ಛೆ ಮಂತುನಕ್ಲು ಭಕ್ತಿ ಸೇವೆದ ಶುದ್ಧಾಪೇಕ್ಷದ ವೇದಿಕೆಗೆ ಹಿಂದಿರುಗಳು ಅದೇ ಭಕ್ತಿಯನ್ನು ಸ್ವೀಕಾರ ಭಕ್ತಿದ ಮಾರ್ಗ ಅಂಜದ ಪ್ರಪತ್ ಮಂತ್ರ ನಾರದ ಪಂಚರಾತ್ರಡ್ ಪಂಡದು ಉಪ್ಪು ನಂಚನೆ ಇಂದ್ರಿಯೋಳು ಕೃಷ್ಣ ಪ್ರಜ್ಞೆಡು ಶುದ್ಧವಾದ ಭಗವತ್ ಸೇವೆಡ್ ತೊಡಗದಿಪ್ಪುನೇನ ಶುದ್ಧ ಭಕ್ತಿ ಸೇವೆ ಎಂದು ಲೆಪ್ಪರಾತಂಡು ಋಷಿಕೇಶ ಸೇವನಂ ಭಕ್ತಿ ರುಚ್ಯತೆ ಎಂದು ಒಂದು ಶ್ಲೋಕ ಬರ್ತದೆ ನಾರದ ಪಂಚ ಋಷಿಕೇಶ ಸೇವನಂ ಭಕ್ತಿರ್ ಉಚ್ಯತೆ ಇಂದ್ರಿಯೋಳು ಕೃಷ್ಣ ಪ್ರಜ್ಞೆಡು ಶುದ್ಧ ಆದ ಭಗವತ್ ಸೇವೆಡು ತೊಡಗುದುಪ್ಪುನೇನೆ ಶುದ್ಧ ಭಕ್ತಿ ಸೇವೆ ಪಡೆದು ಲೆಪ್ಪರಾತಂಡು ಇನ್ನು ನಮಕ್ ಬಹುಪಾದರು ವಿವರಿಸ್ತಾರೆ ಹೀಗೆ ಅದೇ ಇದು ವಿಷಯ ಕಲ್ಪನೆ ದೇವರನ ಬಗ್ಗೆ ದೇವರನ ಬಗ್ಗೆ ಕೇಂದ್ರ ಕಲ್ಪದ ಮುಗಿಯೋಣ ಅದೇ ನಮ್ಮ ಯೋಗ್ಯತೆಗೆ ತಕ್ಕ ಅದೇ ತೆರಿಂದ ನಮ್ಮ ಜೀವನ ಸಾರ್ಥಕ ನ್ಯಾಯಪಂಡ ಭಗವಂತ ಗೀತ ಪಂಪೇರು ದೇವರನ ವಿದ್ಯೆ ಉಂಟು ಒಂದು ದೇವರ ಪಂಪನೆ ನಮ್ಮ ಉದ್ಧಾರ ಅರೆಗುವುದೇನ್ ಪಂಡ ದಾಲ ಪ್ರಯೋಜನ ಇದ್ದಿದ್ದುಲೆ ಇದು ಸ್ಪಷ್ಟವಾದ ಪಂಪೇರು 10ನೇ ಅಧ್ಯಾಯ
ವಿಭೂತಿ ಯೋಗ ಪನ್ನಗನ್ ಅರ್ಜುನ ಕೂಡ ನಿಕ್ಯಾನ್ ಪನೊಂದುಲೆ ಕೂಡ ಕೇಳ್ನಾನ್ ಇಂಕ್ ಮಸ್ತ್ ಪ್ರಿಯವಾಯ್ನ ಅಂಚದ ನಾನಲ್ಲ ನಿಕ್ಕು ಪನ್ಪೇನ್ ಅದೇ ನಮ್ಮ ವೆಲ್ ವಿಷರ್ ಅಂಡ್ ಅಕ್ಲೆ ಪೂರ ಪನ್ಪಾಡು ಇಂಚ ಪನ್ಪ್ಲೆ ಅಂಚ ಪನ್ಪ್ಲೆ ಅದೇ ಅಕ್ಲೆ ಎಡ್ಡೆ ಆವಡು ನಮ್ಮ ಕೊಡ್ಪೇನೆ ಅಂಚನೆ ದೇವರಿಗೆ ನಮ್ಮ ಉದ್ಧಾರ ಆವಡು ಐಕೋಸ್ಕರ ಮುಲ್ಪ ಕೂಡ ಕೂಡ ನಾನಲ್ಲ ಪನ್ಪೇನ್ ಯಾನ್ ಇಕ್ಕು ಆಲ್ರೆಡಿ ಪನ್ನೆಡ್ದುಲ ಜ್ಞಾನ ಹಿಡ್ದುಲ ಉತ್ತಮವಾಯಿನ ಜ್ಞಾನನಿಯಾನ ಇಕ್ಕು ತೆರಿಪಾದು ಕೊಡ್ಪೆ ಗಾಯ ಪಂಡ ಹಿತ ಕಾಮ್ಯಯ ಅಂದ್ ಒಂದು ಶಬ್ದ ಭಗವಂತ ಕಂತ ಹಿತ ಕಾಮ್ಯಯ ಪಂಡ ನಿನ್ನ ಎಡ್ಡೆಗೋಸ್ಕರ ನಮ್ಮ ಎಡ್ಡೆಗೋಸ್ಕರ ಕಂತ ದಾಯ ಪಂಡ ಇಂದು ಈ ಜ್ಞಾನ ಬೇತೆರೆಗಳ ಗೊತ್ತು ಐದು ಭಗವಂತ ಪನ್ಪೇರು ನಾ ಎನ್ನ ಬಗ್ಗೆ ಅರ್ಜುನ ನಾ ದೇವತೆ ನಕಲು ತೆರಿಯೊಂದೇರ ನಾ ಮಹರ್ಷಿ ನಕಲು ತೆರಿಯೊಂದೇರ ದಾಯ ಪಂಡ ಯಾನೇ ದೇವತೆ ನಕ್ಲೆಗ್ಲ ಮಹರ್ಷಿ ನಕ್ಲೆಗ್ಲ ಮೂಲ ಅಂಚದ್ ಯಾನ್ ನಿಕ್ಕು ಪನ್ಕೊಂಡು ಎನ್ನ ಬಗ್ಗೆ ಯಾನೇ ಪನೋಡಾಪು ಯಾ ಪಂಡಿತನ ಗೊತ್ತಾಪು ಕೆಲವರೆಗ ಅದೇ ದೇವರೆಂಚಿನ ಅಕ್ಕಲ ಬಗ್ಗೆನೇ ಅಕ್ಕಲು ಆರು ಪುಗರ್ ಒಂದು ಮಹಿಮೆ ತೆರಿನ ನಮ್ಮ ಉದ್ಧಾರ ಆಗ್ತದೆ ಭಗವಂತನ ಏರು ಡೌಟ್ ಇಜ್ಜಂತೆ ತೆರಿಯೋನ್ ಬೆರ್ತಿಲ್ಲ ಅಕ್ಕಲ ಪೂರ ಪಾಪ ನಾಶ ಆಗ್ತದೆ ಎನ್ನಂಡ ಯಾನ್ ಎಂಚ ಪುರಾ ಪಾಪರ್ದಲ್ಲ ಬಿಡುಗಡೆ ಆಪನೆ ಭಗವಂತ ಆನ್ಸರ್ ಕೊಡ್ತಾರೆ 10ನೇ ಅಧ್ಯಾಯದ 3ನೇ ಶ್ಲೋಕ ಭಗವಂತನ ಏರು ಜನ್ಮ ಇಜ್ಜನ್ನಾರು ಅಜಂ ಅಜಂ ಪಂಡ ಜನ್ಮರಹಿತ ಪಂಡ ಪೂರಾ ಲೋಕದ ಪರಮ ಪ್ರಭು ಪಂಡ ತೆರೆಯೋಬೇಡ ವೇತ್ತಿ ಲೋಕ ಮಹೇಶ್ವರಂ ಭಗವಂತ ಪಂತರು ಅಸಂಪೂರ್ಣ ಪಂಡ ಆಯ ಭ್ರಾಂತ ಅವನ ಇಂಚೇರು ತೆರೆಯೋನ್ ಬೇರೆ ದೇವರೇನ ಅಕ್ಲು ಭ್ರಮೆಕ್ ಬೂರ ಅಜ ಭಗವಂತ ಪನ್ಪೇರು ಇಂಚಿನಕ್ಲು ಪುರಾ ಪಾಪಡ್ಲ ಬಿಡುಗಡೆ ಸರ್ವ ಪಾಪೈ ಪ್ರಮುಚ್ಯತೆ ಭಗವಂತ ಸ್ಪಷ್ಟವಾದ ಪಂಪೇರು ಪುರಾ ಪಾಪಡ್ಲ ಅತಿ ಬಿಡುಗಡೆ ಇದು ನಮ್ಮ ಪುರಾ ಪಾಪಡ್ಲ ಬಿಡುಗಡೆ ಆವಂಡ ಯಾಪಲ ನಮ್ಮ ದೇವರನ ಬಗ್ಗೆ ಕೆಲವೊಂದೇ ಉಪ್ಪಡು ಶಾಸ್ತ್ರದ ಶ್ರವಣ ಮಂತೊಂದೇ ಉಪ್ಪಡು ಜನ ನಮ್ಮ ಬಿಡುಗಡೆ ಆಗ್ತದೆ ಇದ್ದಿನ ಇದ್ದಿ ಓಲ್ಲ ಗ್ರಾಮ್ಯ ಕತೆ ಬೋಧಕ್ಕೆ ದಾಲ ಪ್ರಯೋಜನ ಆಗ್ತೇವೆ ನಾ ಪಂಪು ನಾಯ ಉದ್ಧಾರ ಆಪೇನ ನಕ್ಕೇನು ನಾಯ ಉದ್ಧಾರ ಆಪೇನ ಶಾಸ್ತ್ರ ಸ್ಪಷ್ಟವಾಗ್ತದೆ ಇದು ಪುರಾಣಗಳು ಭಾರಿ ಸ್ಪಷ್ಟವಾಗ್ತದೆ ಅಂಚದು ಇತ್ತ ತುಲೆ ತೋ ಮಾಸ ಅಧಿಕ ಮಾಸ ಅದು ಹೆಚ್ಚಿನಕ್ಲೆ ಗೊತ್ತು ನಮ್ಮ ಪಡೆ ಓದ್ಯ ಕೆಲವು ಭಕ್ತರಿಗೆ ಗೊತ್ತು ಇದು ಶಾಸ್ತ್ರ ಪಣ ಅಧಿಕ ಮಾಸದ ಮಹಾತ್ಮೆ ಪನ್ಪೇರು ಅಂಡ ಈ ಮಾಸದ ಮಹಿಮೆ ಪನ್ಪು ನಾರದಿ ಬೃಹಣ್ ನಾರದೀಯ ಪುರಾಣ ತೆರಿಬಾಮ ಈ ಮಾಸ ಸುಮಾರು ಅಧ್ಯಾಯಲೇಡಿ ಇದನ್ನು ವರ್ಣನೆ ಅಂಚದ್ ಪಂಡ ಒಂದು ದೇವೇರ್ನ ಕೃಪೆ ಇಡ್ದು ದಾದಾಂಡಿಗೆ ಮಲ ಮಾಸ ಆದಿತ್ತು ಅಂಚದವು ಅಧಿಕ ಮಾಸ ಅಂಚದ್ ನೆಟ್ಟು ಪೂರ ಅಂಚದ್ ಇನಿ ಅಂತೂ ಬರ್ಪುನ ಓ ಪಂಡ ಈ ಏಕಾದಶಿ ಉಂಡತೆ ಅವು ಅಧಿಕ ಫಲನ ಅನಂತ ಕೊಡ್ತೀನಿ ಅಂಚದ್ ಇದೇನ್ ಯಾವ ಫಲ ನಮಗ್ ಬಿಟ್ಟು ಅಂಚದ್ ಅಧಿಕಸ್ಯ ಅಧಿಕಂ ಫಲಂ ಅಂಚದ್ ಪಂಡ ಈ ಸಂಸಾರ ತಿಕ್ಕನಕ್ಲು ಈ ಅಧಿಕ ಮಾಸದ ಮಹಿಮೆನ ಅರ್ಥ ಮಂತೋನ್ವತೆ ಆಯ್ನಾಥ್ ಅದೇ ಪೂರ ಲಕ್ಲೆದು ಪ್ರಾಪ್ತಿ ಆಗ್ತದೆ ಶಾಸ್ತ್ರದ ಭಾರಿ ಒತ್ತು ಕೊಡುದು ಭಾರಿ ಸ್ಪಷ್ಟವಾದ ಪಂಕ್ತಿಯ ಸುಮಾರು ವರ್ಣನೆ ಉಂಟು ಅದೇ ಸುಮಾರು ಅಧ್ಯಾಯಲೇಡಿ ವಿಚಾರ ಪೂರ ಪನ್ನುಂಟು ಅಂಚದ್ ಏಕಾದಶಿನ ಮಹಿಮೆ ಎಲ್ಲ ತುಯ್ಯನ ಅದೇ ಅಂಚದ್ ಅಂಚಿನ ಏಕಾದಶಿ ಅದೇ ಅಂಚದ್ ಭಗವಂತ ಪನ್ಪೇರು ಸ್ಕಂದ ಪುರಾಣದು ಯುಧಿಷ್ಠಿರಗು ಎನ್ನ ಪ್ರೀತಿದ ಪಂಡ ತನ್ನ ಪ್ರಿಯ ಕೇಶವನ ಮೋನೆಡ್ದು ಈ ಪಾತ್ರನು ಕೇಂದ್ರ ಧರ್ಮರಾಜಗ ಪಂಡ ಮಸ್ತ್ ಸೂತ ಗೋಸ್ವಾಮಿ ಪನ್ಪೇರು ಸೋನಕಾದ ರಿಷಿನಕ್ಲೆಗ್ ಪಂಡ ಯುಧಿಷ್ಠಿರಗ ಕೇಂದ್ರ ಭಾರಿ ಖುಷಿ ಆಗಿ ಭಾರಿ ಖುಷಿ ಪಂಡ ದೇವರ ಮಹಿಮೆ ಪಡೆದು ಕೊರಿಯರತ್ತೆ ಈ ನೆತ್ತ ಇತಿಹಾಸದೊಟ್ಟಿಗೆ ತೆರಿಪಾದು ಕೊರಿಯರು ಅಧಿಕ ಮಾಸ ಬರ್ಪನ ಈ ಏಕಾದಶಿ ಅಂಚದ್
ಟೈಮ್ ಬಂದಾಗ 6 ದಾದ ಮಂತ್ರಿಗೆ ಯುಧಿಷ್ಠಿರಲ್ಲ ಇದನ್ನ ಆಚರಣೆ ಮಾಡಿ ಪದ್ಮಿನಿ ಏಕಾದಶಿನ ಅತ್ಯಂತ ಶ್ರದ್ಧೆಯಿಂದ ಆಚರಿಸಾಯಿರಿ ತೂತ ಗೋಸ್ವಾಮಿ ಇಂಚ ಪಂಡದ ಶೌನಕಾದಿ ರಿಷ್ಣಕ್ಲೆ ಜ್ಞಾನಿಕ್ಲೆ ಪುಣ್ಯದಾಯಕವಾನಿ ಏಕಾದಶಿ ಬಗ್ಗೆ ಪೂರ ತಿರುಪದ ಅಂಚದ ಏರಾಂಡಲ ಅಧಿಕ ಮಾಸಡ್ ಬರ್ಪುನ ಏಕಾದಶಿನ ಪುರಾ ನಿಯಮಲೇನ ಜಾಗರೂಕತೆರ್ದು ಪಾಲಿಸವನು ಭಕ್ತಿರ್ದು ಉಪವಾಸ ಮಂತಿರ್ನ ಅಂಚದ ಉಪವಾಸ ಎಂಚವಂತೋಡು ಭಕ್ತಿ ಶ್ರದ್ಧೆರ್ದು ಉಪವಾಸ ಅಂಚದ ಅಕ್ಲು ಭಗವಂತನ ಧಾಮ ಕೋಪನ 100%. ಮತ್ತೆ ಅಧಿಕ ಮಾಸಡ್ ರಡ್ಡ್ ಏಕಾದಶಿ ಬರ್ತದೆ ಒಂಜಿ ಪದ್ಮಿನಿ ಒಂಜಿ ಪರಮ ಏಕಾದಶಿ ಇದನ್ನ ಅಡ್ಡೆಲ್ಲ ನಮ್ಮ ಶ್ರದ್ಧೆ ಪತ್ತು ಅಕ್ಲು ದೇವರ ನಾಡಿ ಕೋಪನ ಗ್ಯಾರಂಟಿ ಒಕ್ಕನೇಟ ಮೈ ಮೇಲೆ ಕೇಂಡ ಅಕ್ಲು ಆಯ್ತು ಏನು ನೆಡ್ದು ಕಲ್ಪು ನೆಡ್ದೆ ಅಕ್ಲನ ದಾದ ಉದ್ಧಾರ ಆಗ್ತದೆ ಭಗವಂತ ಬಾರಿ ಸ್ಪಷ್ಟವಾದ ಅದೇ ಇದನ್ನ ಮಾತಾ ನಿಮ್ಮ ಪ್ರಿಯ ಬಾಕಿ ವಿಷಯ ನೆಕ್ಸ್ಟ್ ಕ್ಲಾಸ್ ಚರ್ಚೆ ಮಾಡ್ತಾ ಪಂಡ